ನಮ್ಮ ತುಳುನಾಡು ಮಸ್ತ್ ಇಲ್ಲಡು ಮೀನು ಕಜಿಪಿಜ್ಜಿಡ ಅವನ ಸೇಮಲ್ ಪೂಜೆರು ಪ್ರತಿದಿನ ಮೀನು ಬೋಡು. ನಮ್ಮ ತುಳುನಾಡು ಫಸ್ಟ್ ಉಡುಪಿ ಆವಡು ಮ್ಯಾಂಗ್ಳೂರ್ ಆವಡು ಫಸ್ಟ್ ನಮಕ್ ಫುಡ್ ಬನ್ನ ನೆನಪಾಪಿನಿ ಮೀನು ತಿನ್ನಗಲ ಮೈಂಡ್ ಮಸ್ತ್ ಬ್ರಿಲಿಯಂಟ್ ಆದ ಉಪ್ಪುಣ್ಗೆ ಅವು ಸತ್ಯ. ಮೀನು ಪನ್ನಗ ನಮಕ್ ಫಸ್ಟ್ ನೆನಪಾಪಿನಿ ಮೀನು ಪತ್ತುನ ಬಂದರು ಡಕ್ಕೆ ಬಲೆ ಇನಿ ನಮ್ಮ ಉಡುಪಿ ಮಲ್ಪೆದ ಡಕ್ಕೆ ಪೋಯಿ ಇನಿ ಆ ಡಕ್ಕೆಡು ಏನ ಮಾತ ನಮ್ಮ ಕಾರವಾರ ಅಪ್ಪನು ಪೂರ ಯಾನಿಗೆ ಇನಿ ತೊಜಪಾರೆಗುರ್ಲೆ. ಈ ನಮ್ಮ ಮಲ್ಪೆ ಬಂದರು ನಮ್ಮ ದೇಶದ ಆರ್ಥಿಕತೆದ ಮಿತ್ತು ಪ್ರಭಾವಪೂರ್ಣ ಒಂಜಿ ಜಾಗಂದು ಅನ್ನೋದು. ಈ ಬಂದರು ಮಸ್ತ್ ಪಿರಾತದ ಅಂಚನೆ ಮಸ್ತ್ ಇತಿಹಾಸ ಒಪ್ಪನ ಬಂದರು. ಮುಲ್ಪ ತುಳುವೇರ ಪಕ್ಕ ಪಶ್ಚಿಮ ದೇಶದಾಗಲು ವ್ಯಾಪಾರ ಮತ್ತೊಂದಿತ್ತಿನ ಒಂಜಿ ಜಾಗ. ದುಂಬು ಭೌಗೋಳಿಕ ಶಾಸ್ತ್ರಜ್ಞ ಆಯನಚ್ತಿನ ಟಾಲೆಮಿ 2ನೇ ಶತಮಾನೋಡು ಈ ಜಾಗದ ಬಗ್ಗೆ ಮಸ್ತ್ ಉಲ್ಲೇಖ ಮಲ್ದಿತ್ತೇರು. ಬೋಟುಡ್ ಕಂತಿನ ಮೀನುಲೇನು ಡಬ್ಬೋ ಪಾಡ್ದು ಐಸ್ ಪಾಡುವೇರು. ಐಸನು ನಮ್ಮ ಮೂಲೆ ಮಲ್ಪೆಡೆ ಸುತ್ತಮುತ್ತ ಮಸ್ತ್ ಐಸ್ ಫ್ಯಾಕ್ಟ್ರಿ ಇಲ್ಲ ಮುಲ್ಪನೆ ಐಸ್ ಕಂತದ್ದು ಮಲ್ಪೆ ಬಂದರ ಪತರ್ಪೇರು ನಿಗಲ್ಪ ತೂವಲಿ ಮುಲ್ಪೊಬ್ಬರ ಐಸ್ ಫ್ಯಾಕ್ಟ್ರಿ. ಮುಲ್ಪ ಮೀನು ಮಾರೆಗೆ 2 ಆಪ್ಷನ್ ಉಂಡು. ಒಂದನೇ ತಾದು ಬೋಟುಡ್ ಪತ್ತಿನ ಮೀನನ್ನು ಬಾಕ್ಸ್ ಪಾಡುವರು, ಆ ಬಾಕ್ಸ್ ಮುಖಾಂತರ ನಮಗೆ ಗೆತ ನೋಡಿ. ಅಂಚನೆ 2ನೇ ತಾದು ಮುಲ್ಪನೆ ಮೀನನ್ನು ಹರಾಜು ಪಾಡುವೇರು, ಅವಿನ ಹರಾಜು ತಲ್ಪ ಗೆತ ನೋಡಿ. ಮುಲ್ಪ ನಮ್ಮ ಕರ್ನಾಟಕ ಮಾತ್ರ ತಂದೆ ನಮ್ಮ ಬದಿತ ರಾಜ್ಯ ಏನಂಚಿನ ಕೇರಳ ತಮಿಳುನಾಡುದಾಗೆಲ್ಲ ಬರ್ತದ ಮುಲ್ಪ ವ್ಯಾಪಾರ ಮಲ್ಪುವೇರು. ಮುಲ್ಪ ದಿನಾಲ 1000 ಕಟ್ಲೆ ಬೋಟುಲು ಪೋದು ಫಿಶಿಂಗ್ ಮಂತು ಬರ್ಪೇರು. ಕೆಲವು ಬೋಟುಲು ಮಸ್ತ್ ದೂರ ಪೋದು 1-2 ದಿನ ಬಿಡ್ದು ಬರ್ಪಿನೆಲ್ಲ ಉಂಡು. ಮಲ್ಲ ಬೋಟುದ ದನಿನಗಿಲು ಅಂಚನೆ ಆ ಬೋಟುಡು ಬೆಲೆ ಮಲ್ಪುನ ಜಕ್ಕ ಜವನೇರು ಅಂಚನೆ ಮೀನಲ್ಲಿ ಮಾತ ಅಲ್ಪನೆ ಮಾರಾಟ ಮಲ್ಪುನ ಪುಂಜೋನಗಲು ಅಂಚನೆ ಗಾಡಿದ ಡ್ರೈವರ್ನಾಗಲು ಕ್ಲೀನರ್ನಾಗಲು ಬಲೆ ಕಟ್ಟುನಾಗಲು ಬಂದರಡುಪ್ಪುನ ಹೋಟೆಲ್ದ ಬೇರದಾಗಲು ಐಸ್ ಫ್ಯಾಕ್ಟ್ರಿ ಅಂಚನೆ ಫಿಶ್ ಫ್ಯಾಕ್ಟರಿ ಫಿಶ್ ಆಯಿಲ್ ಫ್ಯಾಕ್ಟ್ರಿ ಅಂಚನೆ ಮೀನು ಎಕ್ಸ್ಪೋರ್ಟ್ ಆಪಿನ ಎಕ್ಸ್ಪೋರ್ಟ್ ಕಂಪನಿ ಇಂಚ ಮಾತ ಈ ಬಂದರದ ವಹಿವಾಟು ಒಂಜಾರಂಟ ಮುಲ್ಪ ಲಕ್ಷ ಕಟ್ಲೆ ಜನಕ್ಕೂ ನುಪ್ಪು ಕೊರ್ಪಿನ ಒಂಜಿ ಈ ನಮ್ಮ ಬಂದರು ನಮ್ಮ ತುಳುನಾಡು ಉಂಡು ನಮ್ಮ ಮಾತ ತುಳುವೇರು ಹೆಮ್ಮೆ ಪಡೋನ ಒಂಜಿ ವಿಚಾರ. ಮುಲ್ಪ ನಮಗೆ ಜಾಸ್ತಿ ಹೋಲ್ಸೇಲ್ ಮೀನು ಗೆತ ನೋಡಿ. ಮುಲ್ಪ ತಿಕ್ಕುನ ಮೀನು ಒಂಜಾರಂಟ ಅಂಗುಡ ಬೂತಾಯಿ ಅಂಜಲು ಪಾಪ್ಲೆಟ್ ಜಂಜಿ ಹೆಟ್ಟಿ ಮಸ್ತ್ ಮಾತ ನಮೂನಿದ ನಮಗೆ ಮೀನು ಮುಲ್ಪ ದಿನನಿತ್ಯ ತೋವರೆಗೆ ಸಿಕ್ಕೊಂಡು ಮುಲ್ಪ ಮಾತೆಲ್ಲ ಸೇರಿದು ಮಸ್ತ್ ಖುಷಿಟ್ಟು ಒಂಜಿ ಡೆಲಿಕೇಟ್ ಒಂಜಿ ಕೆಲಸ ಮಲ್ಪೇರು ಅವೊಂಜಿ ತೋರೆ ಮಸ್ತ್ ಒಂಜಿ ಮುಲ್ಪ ಖುಷಿ ಆಗ ಮುಲ್ಪ ಕಿಂಜ ಮೀನಿಂದ ಬೇರೆದಾಗಲಿ ಮಾತ ಮುಲ್ಪ ಏಲಂ ಪಾಡ್ಬೇರು. ಏಲಂ ಪಾಡ್ದು ಮೀನಿನ ಪೂರ ಇದೇ ಬತ್ತಂಬೋದು ಸೇಲ್ ಮಲ್ಪೇರು. ಮುಲ್ಪ ಕಿಂಜ ದೋಣಿ ಹಿಡ್ದಿಂಚಿ ಮಲ್ಲ ಬೋಟು ಮುಟಲ ಸಾಧಾರಣ 1000 ಕಟ್ಲೆ ಬೋಟುಲುಲ್ಲ ಮಲ್ಪೆ ಬಂದರು ಬತ್ತಂದ ಒಂಜಿ ಜಾತ್ರೆ ಪೋಯ್ಲಕ ಬಂಡ 10 ಜನ ಉಪ್ಪುನ ಒಂಜಿ ಮಸ್ತ್ ಜನ ಉಪ್ಪೇರು.
ಒಂದು ಮೀನು ಮುಟ್ಟ ಏಲಂಪಾಡ್ನು ಮುಟ್ಟು ಏಲಂಪಾಡಿನ ಜಾಗ ಏಲಂಪಾಡೋದಿಲ್ಲ ಮೀನು ಮುಟ್ಟರೆ ನಮ್ಮ ಈ ತುಳುನಾಡ್ದ ಮಲ್ಪೆ ಬಂದಡುಗು ಮಾತೆಲ್ಲ ಬಂದೆ ಅಂಚನೆ ನನ್ನ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪಲೆ ಅಂಚನೆ ನಮ್ಮ ಮಲ್ಪ ಗೊಂಜಿ ಮಲ್ಲ ಲೈಕ್ ಕೊರ್ಲೆ.